ಒಂಜಿ ತವಳವ ಚಿಂತನೆ ನಿಕ್ಲಿಗೆ ಮಾತಿರಲ್ಲ ಕೊರಪೆ ಮಾತಿರಲ್ಲ ಕೇಳೋಣ ಬಾರಿ ಅದ್ಭುತ ಉಂಟು. ತುಡರ ಪರ್ಬ ನೀರು ಮೀಪಿನ ಪರ್ಬ ಸುರುತ ದಿನ ತಾನೆ ದಾಯಿಗೆ ನೀರು ಮೀಪಿನ ಪರ್ಬ ತುಡುವ ನೆಲತಾಯಗ್ ಆಯಗ್ ಭಾರಿ ಪ್ರಾಮುಖ್ಯವಾಗಿ ನಂಚಿತ್ತನ ಬೆನ್ನುವು ಕೆಂಡ ಕೃಷಿ ಒಕ್ಕ ಪಶು ಸಂಗೋಪನೆ 374 ದಿನ ಆಯೆ ಪರಿಪೂರ್ಣವಾದ ಎಣ್ಣೆ ಮಜ್ಜನ ಬಾಳ ಮೇಪು ನಂಚಿತ್ತನ ಕ್ರಮ ಇಚ್ಚಿ ತುಳುವಾಗ ರಟೇ ಕಾಲ ಕನ್ನಡಡು ಮೂಜಿಕಾಲ ಮಳೆಗಾಲ ಚಳಿಗಾಲ ಬೇಸಿಗೆಗಾಲ ತುಳುಟ ರಟೇ ಕಾಲ ಅರೆಗಾಲ ಬೊಕ್ಕ ಮರಿಯಾಲ ಚಳಿಗಾಲ ಬಂಪನ ಹೆಚ್ಚಿ ಅಪ್ಪಗ ಚಳಿ ಬಂಪನವು ತುಳುವಾಗಿಜ್ಜ ಅಪ್ಪಗ ಆ ಪೊಡ್ತುಡು ಚಳಿ ಅಪ್ಪ ಪೊಡ್ತುನು ತುಡರ ಪರ್ಬದ ಪೊಡ್ತುಡು ಚಳಿ ಪೊಡ್ತುಂಡ ನಂಗೆ ಅಪ್ಪಗ ನಮ್ಮ ಪೊಸಕುಂಟುನು ಪಾಡ್ನು ಆ ಪೊಡ್ತುಡು ನಮ್ಮ ತುಳುವೆ ಪೊಸಕುಂಟು ಪಾಡ್ನು ಆ ಪೊಡ್ತುಡು ಅಪ್ಪಗ ಆ ಚಳಿಟ್ ಚರ್ಮದ ತೇವಾಂಶ ಒರಿಪೆರೆ ಕೊಡೋದು ತರೆಡ್ದು ಕಾಲುವರೆ ಮಟ್ಟ ಎಣ್ಣೆ ಪೂಜನು ಐ ತೊಟ್ಟಿಗೆ ನಮ್ಮ ಪೊಸಕುಂಟು ಪಾಡ್ನಂಚೆತ್ತನ ಕ್ರಮ ಆ ಪೊಡ್ತುಡು ನೀರು ಮೀಪಿ ಪರ್ಬ ಅಂದು ಪಣಪನೆ ಉಗುರು ಬೆಚ್ಚ ನೀರು ಮೀಪನೆ ಆ ಸಂದರ್ಭಗಳು ರಡ್ಡನೇದಾದ ನಮ್ಮ ಅಲ್ಪಲ್ಪ ತುಳರ ಬೊತ್ತವ ಗೂಡುದೀಪ ಏರವ ದಾಯಿಗಂದು ಕೇಳ್ನ ಪಿತೃಳಿಗೆ ತುಳರ ಬೊತ್ತವ ಚಿತ್ತನ ಪುರ ಪುರಾಣ ಪಾಂಡ ಭಾರಿ ಪ್ರಾಮುಖ್ಯವಾದ ಕೇಂದ್ರ ಕೃಷಿ ಪ್ರಧಾನವಾದ ನೆಲಟ್ಟು ನಮ್ಮ ಭಾರತ ಕುಲನೆಲು ಬೇರೆ ಜಿಂಜನ ಚಿತ್ತನ ಪೊಡ್ತು ಆ ಪೊಡ್ತುಡು ಬಂಬುಚ್ಚಿ ಪಣಪನ ಚಿತ್ತನ ಪಾಂತೆ ಕುಳ್ಳುಂಡು ಈ ಪಾಂತೆ ಐಟು ಕುಳ್ಳುಂಡ ಆತು ಬಾರ್ಲ ದಡ್ಡ ಅಪಗ ಒಂದು ದಡ್ಡ ಒಂದಿನಕ ಆ ಕೃಷಿನ ಒರಿಪೇರೆ ಬೋಡಾದು ಇಂಚಿತ್ತಿನ ಬಿರ್ಸೆ ತುಳುವೆ ಕಂಡ ಕಂಡ ಕರೆಟೆ ಕೊಲ್ತೀರಿ ಬರದ ಎಲ್ಲ ಜಾಲ್ಡ ನಂದಾದೀಪ ಏರಾದು ಎತ್ತರಡು ಗೂಡುದೀಪ ಏರಾದು ಆ ಪಾಂತೇರಿನ ಆಕರ್ಷಿತ ಮಣ್ತೊಂದು ತನ್ಮುಖೇನ ಬೆನ್ನಿ ಒರಿಪುನ ಚಿತ್ತಿನ ಕೆಲಸ ಮಾಡ್ತದೆ ಒಂದು ತುಡರ ಪರಪದ ಹೆಸರು ಯಾಪ ಮುಟ್ಟ ದೀಪಾವಳಿ ಬತ್ತನ ಎಲ್ಲ ಜನವರಿ 14 ಮುಟ್ಟೋಗಲ ನಮ್ಮ ತುಡರದ ಹೆಸರದ ಅಡೆವರೆ ಮುಟ್ಟೋಗಲ ನಮ್ಮ ಬೆನ್ನಿ ಮಲ್ಪುವ ಆ ಬೆನ್ನಿ ಒರಿಯರೆ ಬೋಡಾದ್ರೆ ದುಂಬದಕ್ಕೂ ಎದ್ದು ಬಿರ್ಸಾದಿಗೆ ಮಲ್ತಿದ್ದೇವೆ ಆಯ್ತಾ ನಡುತ್ತ ದಿನ ಅಮಾವಾಸ್ಯೆ ಪಿತೃಯನ್ನು ನೆನಪು ಮಲ್ಪನ ಚಿತ್ರ ದಿನ ನಂಗೆ ಅಗೇರಿದವು ಕೈಕಂಜಿಲೆಗೆ ನಮ್ಮ ದಿನದೀತ ಆ ದಿನ ಬಲೀಂದ್ರನ್ ಲೆಪ್ಪನ ಚಿತ್ತನ ಕ್ರಮ ಗರ್ಗಲ್ ಕಾಯಾನಗ ಬೊಳ್ಗಲ್ ಹೂವಾನಗ ತುಂಬೆದಟ್ಟು ಕೂಟಾನಗ ನೆಕ್ಕಿದಟ್ಟ ಆಟಾನಗ ದಂಡದಜ್ಜಿ ಮದಿಮಲಾನಗ ಉರ್ದು ಮದ್ದೊಲಿಯಾನಗ ಕೊಟ್ರಂಜಿಡು ಕೊಡಿಯರ್ನಗ ಮಂಜುಳ್ ಬಕ್ಕಿ ನೈಪಾರ್ನಗ ದಮ್ಮೇಲ್ಗೆ ಪಾಂಪಾಡ್ನಗ ಅಳೆಟ್ಟು ಬೊಳ್ಳೆ ಮುರ್ಕುನಗ ಅರಕದ ಹೊಟ್ಟೆ ಓಡುಡು ಮಯನದ ಮೋಂಟು ಜಲ್ಲೋಡು ಕೊಟ್ಟುಗಟ್ಟಿ ಕೊಡಿಬಜಿಲು ಪಡೆಯಂದರೆ ಆಟಿದ ಅಮಾಸೆಗೆ ಸೋಣದ ಸಂಕ್ರಾಂತಿಗೆ ಬಂತೆಲ್ಲದ ಕೊಡಿ ಪರ್ಬುಗು ತುಳುವಾಲೆ ಬಲೀಂದ್ರ ಬಲ್ಲ ಅಂದಲೆ ಪುನಂಚಿತ್ತನ ಕ್ರಮ ತುಪ್ಪ ಭಾರಿ ಪ್ರಾಮುಖ್ಯ ಸ್ವಾಮಿಲು ಬೊಕ್ಕ ಈ ಕಡೆ ಪ್ರಕಾಶನ್ಯ ಪನ್ನಲ್ಕ ನಮ್ಮ ಇಡೀ ಸಂಸ್ಕೃತಿ ನಾಶ ಆತಿನ ಐನ ತತ್ವ ನಾಶ ಆತಿನೆಟ್ಟು ಸುರುತವು ಅಡ್ಡಂದ ಗೆಲ್ಲು ನುರಿನೆಟ್ಟು ಪ್ರಕೃತಿ ನಾಶ ಆಯ್ನೆಟ್ಟು ರಡ್ಡನ ತಾವು ಗುಂಡು ಕಲ್ಲು ಪೊಡಿ ಆಯ್ನೆಟ್ಟು ಭೂಮಿಗೆ ಆಧಾರ ಆಯ್ನಂಚೆತ್ತನ ಗುಂಡು ಕಲ್ಲನ್ನು ಪೊಡಿ ಮಲ್ತಿನೆಟ್ಟು ಮೂಜಿನ ತಾವು ಪೆತ್ತ ಕಂಜಿ ಸಯ್ಯೊಂಗುಳ ಆಯ್ನೆಟ್ಟು ಗೋಸಂತತಿ ನಾಶ ಆಯ್ನೆಟ್ಟು ನಾಲ್ನೇ ತಾವು ಗರ್ಭವತಿ ಪೊಣ್ಣನ ಗರ್ಭ ಹೊಡಿನೆಟ್ಟು ಪೊಣ್ಣಾಯಿ ನಾಲ್ ಪ್ರಾಕೃತಿಕವಾದ ಪೆತ್ತಂದೆ ಇತ್ತೆ ಸಿಸೇರಿಯನ್ ಪಂಪನ್ನು ನೀರಿಟ್ಟು ಒಂಜಿ ಜನ್ಮ ಅಪನ ಸ್ಥಿತಿರ್ದಾವರ ಐನ್ನೇ ತಾವು ಸತ್ಯತ್ತಿನ ಗೊತ್ತದು ಬಾಯಿತ್ತಿನ ಬೆಳಗಿನೆಟ್ಟು ಐಕು ಬಡಾದು ಸತ್ಯುಡೆ ನಮ್ಮ ನಡಪುಗ ಸತ್ಯನೇ ಮೆರೆಪಾಗ